ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗೆಲ್ಲ ಸ್ವಾಗತ. ಗಂಟೆ 7:20. ಸೊ ಫಸ್ಟ್ ಟೈಮ್ ಎಂಗ್ಲು ಸ್ಯಾಂಡ್ವಿಚ್ ಮೇಕರ್ಡ್ ಸ್ಯಾಂಡ್ವಿಚ್ ರೆಸಿಪಿ ಮಲ್ತೀನಿ. ಒಂದು ಫಸ್ಟ್ ನನ್ನ ಹಸ್ಬೆಂಡ್ ತಿನ್ನಿಯಾರ ಟೇಸ್ಟ್ ಅವರು ಕ್ಲೀನ್ ಮಾಡ್ತಾ ಇದ್ದಾರೆ. ಬನ್ನಿ ಬನ್ನಿ ನಿಮ್ಮ ಸ್ಯಾಂಡ್ವಿಚನ್ನು ತಿಂದು ಹೇಗಾಗಿದೆ ಹೇಳಿ, ಮತ್ತೆ ನಾವು ಟ್ರೈ ಮಾಡುವ. ತಿಲ್ಲಿ ತಿಲ್ಲಿ ಬೇಗ ಕಮ್ಮಿಯಾ ಉಪ್ಪಡಮ್ಮ ಹೀರೆ వచ్చాడు ತುಲಿ ಅವರ ಟೇಸ್ಟ್ ತುಲಿ ಎಂಚಾತ ನಂದು ಏನ ಲಾಗತ್ತನ ಮಗ ಶೋಗತನ ಅಂದು ಅತಿ ಎಡ್ಡೆ ಆಯ್ತು ನಂದು ಸ್ಯಾಂಡ್ವಿಚ್ ಇಷ್ಟಂಡ ಮಾಡೋಣ. ಒಂಜಿ ತೆತ್ತಿಡು ಪಂಡ 7 ಜನ ಕೇಳ್ತಿತ್ತಿಂದು ದೇ ಹೆಂಗ್ ಒಂಜಿ ರೆಡ್ ಮಲ್ಪನ ನಿಂಗೆ ಅರ್ಥ ಇಜ್ಜಿದ ಅದ ಹಾಂ ಇಬಿ ಅರ್ಧ ದೀತಿಂಚು ನೀಕೆ ಅವು ಎಡ್ಡೆ ಪೂಜಿ ಒಂಜಿ ಒಂಜಿ ತೆತ್ತಿ ಉಂಡತ್ತ ಹಾಂ ಕಸೈ ಬಂದೆ ಹೆಂಗಲು ನೆಟ್ಟು ಮಲ್ತಾ. ಸೊ ಚೀಸ್ ನೇಮೂಲ್ ಚೀಸ್ ಪುರ ಆತನು ಮಲ್ಪುಗಕ್ಕ ಬಲೆ ಬಲೆ ಎಂತೋಚ್ಪಾವೆ ಇಟ್ಟು ಇಂಚ ಮಲ್ಪುನ್ ಬಂದ. ಓಕೆ ಒಂದು ಪ್ರೆಸ್ಟೀಜ್ದ ಸ್ಯಾಂಡ್ವಿಚ್ ಮೇಕರ್. ಸೊ ಸುಚ್ಚಿ ಪಾಡೋಡು ಮುಲ್ಲು ಮೂಲ್ತುಲೆ ರೆಡ್ ಲೈಟ್ ಬರ್ಪುಂಡು ಒಂದು ಬೆಚ್ಚಾಯ್ ಬೊಕ್ಕ ಗ್ರೀನ್ ಲೈಟ್ ಬರ್ಪುಂಡು ಆತ ಗ್ರೀನ್ ಲೈಟ್ ಬರ್ಪುಂಡು. ಸೊ ನೆಕ್ಕಿತ್ತೆ ಬಟರ್ ಬೊಕ್ಕ ಹಾಂ ಬೊಕ್ಕ ಬಟರ್ ಪಾಡ್ಯಾರೆ ಐದಕ್ಕ ಪೂರ ಪಾಡ್ರೆ ಐದಕ್ಕ ಮುಚ್ಚಾರೆ ಐದು ಬೊಕ್ಕ రెడ్ లైట్ ಬರ್ಪುಂಡು రెడ్ల ಬರ್ಪುಂಡು ಗ್ರೀನ್ಲ ಬರ್ಪುಂಡು ಬೊಕ್ಕ ಗ್ರೀನ್ ಬಂದು ಆಪುಂಡು ಬೇಯ್ತಂಡ ರೆಡ್ ಒರಿಯುಂಡು ಅವಾಗ ಓಪನ್ ಮಲ್ಪರೆ ಆತಿ ತುಲೆ ಐ ವಿಲ್ ಶೋ ಯು. ಅವ ಬೆಚ್ಚಾತುಂಡು ಮಾರೆ ಅದು ಬಿಡು ಬಿಡು ತೋಜಿ ಬೆಚ್ಚ ಕೈ ಬತ್ತುನ ಎಂಚ ತುಕ ತೋಜಿಪಲ್ಲ ಕೈ ಬತ್ತಿನ ಲೈಟ್ ಬತ್ತಿನಲ್ಲ ಇನಿ ಪೋಪಿನಿ ವಿಂಡು ಪೋಪಿನಿ ಅಲ್ಲ ಬತ್ತನು ಗ್ರೀನ್ ಲೈಟಲ್ಲಿ ಅಪ್ಪ ಲಕ್ಕ ಇಟ್ಟು ಒಂಚೂರು ಓಕೆ ಎಂದೆತ್ತಲ್ಲ ಇಂಚ ಅಂದಿತ್ತ ಹೊರ ಮಲ್ತನತ್ತೆ ಅಕ್ಕನಿಗೆ ಬಟರ್ ಬಾಡ್ಲಿ ಬೆಡ್ ಆಮ್ಲೆಟ್ ಬಟರ್ ತುರ್ಚಿ ಸ್ಯಾಂಡ್ವಿಚ್ ಇಂಕಲ್ಲ ಒಂದು ಏನಿ ತಿತ್ತೂರ್ನ ನೆಕ್ಕಲ ಒಂಚೂರು ಪಾಡಂಡ ತೆಗಲ ಬರ್ಪು ಓ ಹಾಂ ಹಾಂ ಗಹನ್ ತುಲೆ ಎಂದು ಮಲ್ತೊಂದುಲ್ಲೆ ಯಾ ರೆಡಿಲೆ ಎಸ್ ಉಂಟುಂಟು ಗಹನ್ ಈ ಪಾಡೋಡ್ಚಿ ದೇವಚ್ಚಿ ಎಕಡ ಐಕ್ಕೆ ಬೂರ್ದುನ್ ಮಾರೆ ಅಂಚನೆ ಮಲ್ದಲ್ಲಿ ಆಯ್ತಾ ಇಂತ ಇಡೀ ಸ್ಪ್ರೆಡ್ ಆಪುಣ ಇನ್ನೊಂದು ಮಲ್ಪಿಲೆಗೆ ಅವಳ ಅವಳ ಬ್ರೆಡ್ ಮಲ್ಪಿಲೆಗೆ ಹೆಚ್ಚಿ ಹಾಂ ಓಕೆ ಒಂದು ದೆಪ್ಪಲೆ ಫಸ್ಟ್ದ ಹಾಂ ಒಂದು ಇತ್ತನಿಕ್ ಒಂದು ತೆತ್ತಿ ಪಾಡ್ದಾಳ ತೆತ್ತಿ ಚೀಸ್ ಬಡ್ಲೆ ಚೀಸ್ ಬಡ್ಲೆ ನಮ್ಮ ಫೈಲ್ ಅಣ್ಣ ಅನ್ನದ ಬೇಚಿ ಬೊಚ್ಚಮ್ಮ ಬೊಕ್ಕ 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 ಕೊರ್ಪಯ್ಯ ಕೊರಿ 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 ಅವು ಕೊರ್ಲಿ ಚೀಸಬ್ಬ ಬೊಕ್ಕ ಕೊರ್ಪೆ ಒಂದು ದಿಲೆ ಒಂದು ಕೊರಿ ದಿಲೆ
ಒಂಜಿ ಒಂಜಿ ಆಯ್ನೆಕ್ ಒಂಜಿ ತೆತ್ತಿ ಪಾಡ್ಲಿ ಯಾನ್ ಎಮ್ಮೆಲ್ಲದ್ಯಾ ಅಕ್ಕ ಒಂಜಿ ತೆತ್ತಿ ಪಾಡ್ದೋಡು ನೆಕ್ ಓಕೆ ಒಂದು ತುಲಿ ಇತ್ತೆ ರೆಡ್ ಲೈಟ್ ಬರೋದುಂಡು ರೆಡ್ ಗ್ರೀನ್ ಲೈಟ್ ಬರೋಡಿತ್ತನದ ಹಾಂ ರೆಡ್ ಲೈಟ್ ಬರೋದುಂಡು ಇತ್ತೆ ವಾಯ್ ಬೊಕ್ಕ ಗ್ರೀನ್ ಬರ್ಪುಂಡು ಫೀಲ್ ಆಂಡು ಮಾರೆ ಸತ್ಯ ಒಬ್ರೇ ಟ್ಯಾಬ್ಲೆಟ್ ಲಕ್ಕ ಒಂದು ಹಾಪುಂಡಾತ ಮಿಕ್ಸ್ ಹಾಪುಂಡಾತ ಇಂಚದು ಏನು ಮಲ್ತೀನಿ ಅವು ಸರಿ ಆಯ್ತು ಉಪ್ಪಡವ ಯಾಂಕ್ ಉಪ್ಪಡ ಯಾ ತಿನ್ಪುಜಿ ಮಲೈತೆ ಪುಗೆ ಬರೋದುಂಡು ತೋಜು ನಿನ್ಕ್ಲೆಗ್ ಪುಗೆ ತೋಜುಜ ಯಾರು ಸ್ಯಾಂಡ್ವಿಚ್ ಗಂದು ಬೇಗ ಲಕ್ದಿ ಏರ್ ಪುಗ್ಗೆ ಲಕ್ಕೊಂದುಂಡು ಮಾರೆ ದಾದ ಪರಿಮಳಾರೊಂದತ ಆಂಡಲೆ ತುಲೆ ಗ್ರೀನ್ ಲೈಟ್ ಬರ್ತನೆ ಸೊ ನೇನು ಓಪನ್ ಅನ್ಬೋಗ ಲಕ್ ಅಮ್ಮ ಹಾಂ ಎಸ್ ತುಲೆ ಸ್ಯಾಂಡ್ವಿಚ್ ಅಕ್ಕ ಪ್ಲೇಟ್ ಪ್ಲೇಟ್ ನೈ ಮೇರಾ ಹೇ ಲಗಾಡ್ ದಿಪ್ಪಿರುತ್ತೆ ಮುಕ್ಕುಲು ಆಯ್ಗೆ ಕೊರ್ಲಿ ಚಿಂಟುಗ್ಲ ನೆಗ್ಲ ಪಾಲ್ ಕಟ್ಲಿ ಹಿಂದು ರಡ್ಡು ತಿನ್ನಡಾಕು ಹೆಂಚಿನಯ್ಯ ನರಕದಿ ಗೊರ್ಚವ ಇಲ್ಲ ಬಾಲತ್ತ ಇಲ್ಲ ಕೂದಕ್ಲಿ ರಪ್ಪ ರಪ್ಪ ಕೂದಕ್ಲಿ ಓಕೆ ಇತ್ತೆ ಒಂದು ಮುಜ್ಜಿನ ಇತ್ತ ನಮ್ಮ ಮಂಜಲ್ ಮಂಜಲ್ ನೋಡು ನಿಜ ಫೈನಲ್ ಎಂಗ್ಲ ಸ್ಯಾಂಡ್ವಿಚ್ ರೆಡಿ ಅನ್ನು ಟೇಸ್ಟ್ ಮಲ್ತು ಕನ್ಪ ಐಚೊಂಡು ಬೆಚ್ಚ ಮಾತ್ರ ಬಟರ್ ದ ಸ್ಮೆಲ್ ಚೀಸ್ ದ ಸ್ಮೆಲ್ ಕಪ್ಪುರು ಅವೇನ ಎಂಟು ಜಾಸ್ತಿ ಅಣ್ಣ ಓಕೆ ಮೊಗ್ಲು ಪಿದಾಡ್ದೇರು ಮೊಗ್ಲೊಟ್ಟಿಗೆ ಎಂಕ್ಲೆಲ್ಲ ಪಿದಾಡ್ಪಾಯರು ಅಕ್ಲೆಗ್ಲು ಉರು ಹಾಪುಂಡ್ಗೆ ಅಂಚಾದ ಎಂಕುಲ್ ಅಡೆನೆ ಪೋಪಿನಿ ಅವು ಬಣ್ಣ ಒಂಜೋರಗುಲ್ ರೆಜ್ಜಿ ಇತ್ತೆ ಪೋದು ಬರ್ಪ ಎಂಗುಲು ಎಲ್ಲ ಬರ್ತ ಹಾಂ ಅಂಚ ಇತ್ತೆ ಎನ್ನ ಹಸ್ಬೆಂಡ್ ರಿಕ್ಷಾ ಬಂಡಂಡೆ ಇತ್ತೆ ಬರ್ಪೇರು ಎನ್ನ ಹಸ್ಬೆಂಡ್ ನಿನ್ನ ಹಬ್ಬಿ ನೀರು ಲೆಜ್ ಮಾರೇನಿ ಪಂಚಾಯತ್ ನೀರು ವೈಜಿ ತೋಜೋಡು ಬೈಯಾಗ ಬರ್ಪಿನ ತೋಜೋಡು ಅಂಚಾತ್ ವಾಷಿಂಗ್ ಮಿಷಿನ್ಲ ಬಂದಾಂಡ್ ತೂಕ ಏನವು ಅಂಚ ತೂಕ ಈಗ ಹೋಯ್ತೆ ಪಂಪುದ ಲೈಟ್ ಆಪು ಜೌದಾನೆ ಕರೆಂಟ್ ಲೈಟ್ ಬರ್ತಜಿ ರೆಡ್ ಕಲರ್ ಅವು ಲೈಟ್ ಬೋದು ರೆಡ್ ಬರ್ಪುಂಡ ಬರ್ಪು ಜೌಲ ಡೌಟ್ ಬರ್ಪು ಯಾನ ಚಾಮಲ್ ಡೈರೆಕ್ಟ್ ಚಾಮಲ್ ಸೀದಾ ಬರ್ತೀನಿ ತೂತಿಜಿ ಅಬ್ಸರ್ವ್ ಮಲ್ದಿಜಿ ಸರಿಟ್ ಹಂಗೆ ತೂಕ ಆಲ್ರೆಡಿ ಲಗೇಜ್ ಪೂರ ಪಿದಾಯ್ ಬೈದುಂಡು ಅಕ್ಕೆ ನಮ್ಮೊಂದು ಈ ಸೈಡ್ ಪೂಪಿನ ಇರೇ ಜಪ್ಪರೆಜ್ಜ
ನೀನು ಜಪ್ಪ ರತ್ನ ಕಾಲೇ ಬತ್ತವತ್ತೀರು ಅಂದ ಫ್ರೆಶ್ ಅಲ್ಲೇ ನಿಂದು ಲೋಟೆ ಕಣ ಚೂರು ಉಪ್ಪು ಡಬ್ಬೆಲ್ಲ ಕಣ ಓ ಸೂಪರ್ ಅರೆಗ್ಲನ್ ಚಾನ್ಸ್ ಅಗಲ್ ಬಿದ್ದಾಡ್ನಿ ಈ ಜರದ ಅಂದ ಬಗ ಬೈಯಾಗ ಹೋಗು ಜರ ಬಗ ಹೋಲು ಮೊಗ್ಲ ಹಂಚಿದಂಗಲ್ಲ ಹಾಂ ಫ್ರೆಶ್ ಅಲೆ ಬಂದಿದೆ ಫ್ರೆಶ್ ಅಲೆ ಉಪ್ಪಾಡು ನುಪ್ಪು ಎಲ್ಲಗ ನೀರ್ ಬೈಜದೆ ಈ ಕಡೆ ಪಂಚಾಯತ್ ಮೂಲ್ ಬನ್ನಿ ಬಂದ್ ಮಲ್ಪೆರೆ ಒಂದು ಅದ ನೀರ್ ಗೋಪುಜ ನೀರ್ ತಿಟ್ಟು ಗುಚ್ಚುಜ ಇರ್ಕು ಹೋಗು ಜಂಜ ಗುಚ್ಚು ಜೈ ನೀರು ಕೊಟ್ಟು ಮುನಿಯರ ನಮಕೇಪ ಮಧ್ಯಾಹ್ನ ತಗಂಗ್ಲನ ಅವಾಗ ಎಂಗಲ್ ನೀರಿಜ್ಜವ್ಲು ಅಪ್ಪ ಹೋಗಿ ತೋಪ್ಕನ್ಲ ಮೈಲ್ಯ ಅವನು ತೋಪ್ಲ ನೀರ್ಲ ನೀರ್ಲ ಯಾವ್ಜಿ ಒಂದು ಯಾವ್ಜಿ ಒಂದು ಯಾವ ಚೂರು ನೀರು ಪಂಡ ಇದಕ್ಕೆ ಬಡ್ಲೆ ಒಂದೊಂದು ಕೊರಪ ಕೊನೆ కొంచెం ఇల్ల నమ్మ పేరు పండాలి షోక్ ನೈಸ್ ನಾ ಅಬಿ ಅಲೆ ತುಯರಾ ಇಜ್ಜಿ ಫೋರ್ಸಿ ಇತ್ತನು ಹಲೋ ನೇ ಇಲ್ಲ ಒಯ್ದ ಒಂಚೂರು ದಾದಾ ಓಕೆ ಅತ್ತಿಗೆ ನಡೆ ಬತ್ತದ ಚಾಪರ ಪಡ್ದಾನು ಸೊ ಬನ್ನಾಗ ಕೋರಿಗೆ ತೊಂಡೇರು ಕೋರಿಲ್ಲ ಮೀನಿಲ್ಲ ಮೀನು ಒಣ್ಣಾಗ ಅರೆಗ್ ಆಪ್ರೇಷನ್ ಆಗ್ತದೆ ಸೊ ರುಚಿ ಕೂರಿ ಜಾಸ್ತಿ ತಿನ್ಕೊಂಡು ಪಂಡ್ರೆ ಮೀನಿಗೆ ತೊಂದಿರು ಇಲ್ಲ ಮೀನು ಅಂತ ಕೊಂತಿಂಡು ಕೊಂತಿ ಹೆಂಗೆ ದುಮ್ಮು ತಿನ್ನೋಂದಿದ್ದ ರಿಕ್ಷಾ ಚಾಲು ಮಾಡ್ತೀರ ಹಣ್ಣು ದುಮ್ಮು ತಿನ್ನೋಂದಿತ್ತ ಇತ್ತೆಂಗ್ಲಿಗೆ ಅವು ಕೊಂತಿ ತಿನ್ನಂದು ಹೇಳತ್ತೆ ಒಂಥರ ಹಾಕ್ತೀನಿ ಯಾರೆ ಪೂರ ಹಣ್ಣಾಗ ಮೀನು ಅಂಚೆ ಕೋರಿ ಇತ್ತು ಐಡಿಯಲ್ ಚಿಕನ್ ಅಂಚನೆ ನಾನು ಮ್ಯಾಜಿಕ್ ಪಾಟ್ ಕೊಟ್ಟಿದ್ದೆ ಸೊ ಇಟ್ಟು ರೈಸ್ ತಿಂತೇವೆ ಅತ್ತಿಗೆನ ಪುಡಿ ಕೂರಿದ ಸುಕ್ಕದ ಪುಡಿ ಆಲ್ರೆಡಿ ಉಂಡು ಸೊ ಅವೇನೇ ಸುಕ್ಕ ಪಂಡ ಗಸಿ ಅದು ಮಂಪುವೇರೆ ಸೊ ಮೀನು ಗೊತ್ತುಜ್ಜಿ ಸಾರ ಫ್ರೈ ಬಂದೆ ಕೇನ್ಗ ಅಣ್ಣಗೆ ಏನ ಬೂಡವು ಪಂಡವು ಅಣ್ಣಗೋಸ್ಕರ ದೇತೋದೀನಿ ಮೀನು ಅಂಚೆ ಅದರಿಗೆ ಹೋಗಿ ಬೂಡವು ಮಲ್ಪನು ಓಕೆ ರಪ್ಪ ಕೋರಿ ಪುರ ಮೂರು ಪಕ್ಕ ದಿಕ್ವೆ ಏನ ಬೆರಕೆದ ಮೀನು ಫ್ರೈ ಮಲ್ತ ನೆಟ್ ಏನ ಮೀನು ಹೆಂಗೆ ಗೊತ್ತುಜ್ಜಿ ಬುದರ್ ಕೊಂತಿದ ಮಾತ್ರ ಗೊತ್ತು ಆಮೇಲೆ ಪುಳಿ ಮುಂಚಿ ಸಾರು ಚಿಕನ್ ನಾ ಒಣಸಾದ ಸೀದಾ ಪೋಪಿನಿ ನನ್ನ ಹಸ್ಬೆಂಡ್ನ ಬರ್ಪೇರು ಒಣಸೆಗೆ ದೇವಣ್ಣಂಡ ಇಲ್ಲಲ್ಲಿ ಅಂದಾಲ ಮಲ್ದಿಜಿ ಗಂಜಿ ಮಲ್ದಿತ್ತೆ ಬೊಕ್ಕ ಮಕ್ಕಳ ಒತ್ತಾಯ ಬಲ್ಲೆ ಕದಿದು ಹಾಂ ಅಂಚ ಬೊಕ್ಕ ಬತ್ತ ನಾನೈತೆ ಬೈಯಾಗೈತೆ ಅಮ್ಮ ಮೈಯಾಗವೇನೆ ಅಮ್ಮ ಬರ್ಪೆ ಬಂತೇರು ಸೊ ಅಂಚ ಮತ್ತೆ ಒಣಸಾದ ಪೋಪಿನಿ ಇದನ್ನ ಹಾಲ್ಟಾಯರಜ್ಜಿ ಹೋಪಿನಿಂದ ಇತ್ತಂಡ ಅಂಡ ಐತೆ ಬೈಯಾಗಿಲ್ಲ ಪೊತ್ತಿರ ಅಡಿಗೆ ಅವಳು ಚಿಕನ್ಗನ ಅವಳು ಅಮ್ಮಗೆ ಚಿಕನ್ ಇಷ್ಟ ಸೊ ಅಂಚ ಚಿಕನ್ಗೆ ತೊಂದು ಕಜಿಪ್ ಮಲ್ಪರ ಅಮ್ಮ ಬರ್ಪೇರು ಕೂಡು ಏನಂದು ಓಕೆ ಇವತ್ತು ನಮ್ಮ ಮನೆಗೆ ಯಾರು ಬಂದಿದ್ದಾರೆ ನಮ್ಮ ಅಮ್ಮ ಬಂದಿದ್ದಾರೆ ಹಾಯ್ ಅಂಚ ಹಾಂ
ದೇ ಖಂಡಿತ ಬಾಗಿಲ್ ದೆಪ್ಪುಲೆ ಇತ್ತೆ ಜೆಪ್ಪರೆ ಪೋಯಿನ ಎಂಕುಲು ಈರು ಏತ್ ಗಂಟೆ ಇದ್ದಾರೆ ಏತ್ ಗಂಟೆ ಒಣಸ್ಮಲ್ದಾರ ಅಲ್ಲಿ ಒಣಸ್ಮಲ್ದಿ ಚೀರಿಗೆ ಹಾಂ ఉన్నారా మాకు వనస్మల్ జీవన్ పరి పద్రాడరేకు మధ్యాహ్నం పద్రాడరే మధ్యాహ్ననే ಏನ ದೈಗ ಅಂತಾರ ದೈ ನಡಿಯರೆ ಬೇವರೆ ಉಂಡು ಮುಲ್ ತೊಂದರೆ ಇಜ್ಜಿ ರತ್ನಾಕನ ಉಂಡು ಬೇವರೆ ನಡ್ರೇನಾ ದೈ ಉಲೇಗನ ಹೊಡ್ಚಿ ಉಲೆ ಪಿದೆ ದಿಲೆಮ್ಮ ಬರೀಟ್ ವಾ ఉన్నదా ರಸತಕ್ಕೆ ಎಂಗ್ಲೆ ಬಾಯಿಜ್ಜ ಎಂಗಿಷ್ಟ ಮತ್ಪೆ ಏನಕ್ಕಂತಾರೆ ದಾದಪುರಕ್ಕಂತಾರೆ ಮೇಘ ನೀನ ಕುಕ್ಕು ఉందాదా మొబైల్ నీరు కంతీరా అమ్మ కుక్కు సమోసా ఉండతా చాదీకారప్ప సమోసా ఉండతా చాదీకన్ చాదీకా ಮಲ್ದೆ ಗಂಜಿ ಅವು ಕುಕ್ಕರ್ ಹಿಡ್ದಿತ್ತೆ ಅವು ಹೆಂಗುಲ್ ರೇಷ್ಮಕ್ಕ ನಾವು ಲಿತ್ತು ಒಣಸ್ ಮಲ್ ಬರ್ತೀನಿ ಅವು ತಿತ್ತಿದ ಉಂಬರ ಕೊಕ್ಕರ್ ಫ್ರೈ ಖಾಲಿ ಆತನ ಗೋಡೆ ಇನಿ ಗೋರಿಗೆ ಅನ್ಬಾದ ನಿಮಗೆ ಅಡಿಗೆ ಮಾಡಲಿಕ್ಕೆ ಇವತ್ತು ಈ ಹೆಂಗೆ ನೋಡು ಈರು ಮಲ್ತೀನಿ ಏನು ಅವು ನೀರು ಐಟು ಡ್ರಮ್ಮುಡು ನಿಖಲ್ ನೀರು ಮಲ್ತೀನಿ ಏನು ಹೆಂಗೆ ನೋಡು ವಾಟ್ ಇಟ್ ನೀರು ಕಂತೀರಾ ಕುಕ್ಕು ಹೋಲ್ತು ಓಕೆ ಅಮ್ಮ ಬತ್ತಿರಂದು ಚಾ ರೆಡಿ ಅಂಡೆ ಅಮ್ಮ ಬನ್ನಾಗ ಸಮೋಸ ಕಂದೀರು ಸಮೋಸ ಫೇವ್ರೇಟ್ ಸಮೋಸ ಅಂದೆ ಕರ್ಕೂರು ಸಮೋಸ ಎತ್ತು ಶೋಕೊಂಡು ಗೊತ್ತು ನಿಂದು ಸಮೋಸ ಇದು ದೀಂಡ ನೀರಾಕ ಇದು ಟೇಸ್ಟ್ ಸಮೋಸ ಮಾರ ಸೂಪರ್ ಬರ್ತೀನಿ ಬತ್ತಿಲಾಕನೆ ದೈನ ಅರ್ಥದ ಲಾಂಡ್ ನೋವು ಬೇವ್ರದನ ತಲೆ ಬತ್ತಿಲಾಕನೆ ದೈನ ಅರ್ಧ ಲಾಂಡ್ ಆರು ಬೈದಿನ ಈನೆಕ್ಕ ಬಗದಾದಿ ಬೆಲೆ ಅಂತ ಅವು ಐಟ ಮಣ್ಣು ಜರಿ ಒಂದು ಬೂರುಂಡಿ ಅವಲ್ದಿಲ್ಲ ಆ ಸೈಡಲ್ಲಿ ಅವಳು ಆ ನೆಟ್ಟ ತುಗೆ ನೀರು ಮೈತೊಂದು ಬೇರು ಏಪಲ್ಲ ಕಾಂಡೆ ಬೇವ್ರೆ ದದಾಯಿ ಹೌದೈ ದೊಮ್ಮು ಗುಪ್ಪಡು ಇತ್ತೇನೆ ಇಜ್ಜಿ ನೀರು ಮೈತೊಂದು ಪುಗ ಎಂಚವು ಸೈಪುನ್ ಬರೀ ಟುಪ್ಪಟ್ ಜುವಾತಿನೇ ಟುಪ್ಪಟ್ ಬರೀ ನಾನು ಕಂದಾರೆ ತಿಮ್ಮರೆ ನಮ್ಮ ಇಲ್ಲಾಗ ಬತ್ತದಿಲ್ಲ ದೈನ ಅರ್ಧಲ್ಲ ಎಂಚ ಬದುಕುವ ಸೀತಾಫಲ ಪೇರಂಗಾಯಿ
ಎಂತ ರೆಡಿ ಮಾಡ್ತಾ ಇದ್ದೀರಾ? ಓ ಗಹನ್ ಏನ ಜ್ಯೂಸಾ? ಇಬ್ಲ ಅಲ್ಲ ಇಬ್ಲ ಅಮ್ಮ ಸೀರಿಯಲ್ ತೊಂದುಲ್ಲೇರು ಎಂಕ್ಲೆಗಿನಿ ಕಜ್ಜಿಪು ಚಿಕನ್ ಗಸಿ ಚಿಕನ್ ಗಸಿ ಬೊಕ್ಕ ಕಬಾಬ್ ಮಲ್ಪರೆಂಡು ಫ್ರಿಜ್ ಉಂಡು ಇಲ್ಲೆಲ್ಲ ಜ್ಯೂಸ್ ಆಯ್ ಬೊಕ್ಕ ಕಬಾಬ್ ಮಲ್ಪುನು ಅಮ್ಮ ಕೇಂಡೇರು ಮಲ್ಪೊಡ ಅಂದು ಕಜಿಪ್ಲಾರಿ ಮಲ್ದಿರತ್ತೆ ಸೊ ಕಬಾಬು ಯಾನ್ ಕೈಪೆ ಒಂಚೂರು ಕುಲ್ಲಾಡ್ ಬಂದೆ ಸೊ ದಾಯಿ ಬೈದಿನ ಬಂದು ಎಲ್ಲದ ಬ್ಲಾಗಡೆ ಅನ್ನ ಶೇರ್ ಮಲ್ಪೆ ರೈನಿಗೆ ಬೈದಿನ ಬಂದು ಹೋಯ್ತು ನೀರು ಗುಚ್ಚುನ್ ಬಾರೆ ಸಿಕ್ ಮಣ್ಣೆ ವೆಚ್ಚ ತೂಲೆವು ಕಾರ್ಬಾಡ್ಲಿಗೆ ಒಂಚೂರು ಅಲ್ಪ ನಮ್ಮ ಮಂಡೆ ಹೆಚ್ಚಾಕು ಓಕೆ ಸೊ ಕಬಾಬ್ ಕಾಯ್ತವೆ ಅಮ್ಮ ಸೀರಿಯಲ್ ತೊಗೊಂಡಿದ್ದೆ ಕಬಾಬ್ ರೆಡಿ ಅಂಡ ಸೊ ಮುಲ್ಪ ರೊಟ್ಟಿ ಅಮ್ಮ ಆಲ್ರೆಡಿ ಉನ್ನೊಂದುಲ್ಲೇರು ಒಣಸ್ಕೊಂಡು ತೊಂದುಲ್ಲೇರು ಓಕೆ ಈ ಬ್ಲಾಗ್ ನಾನು ಹೆಂಗೆ ಮಾಡ್ಕೊಂಡಲ್ಲ ಸೊ ಒಣಸ್ಕೊಂಡು ದಾಲ್ ತೀರುಜಿ ಮಧ್ಯಾಹ್ನ ತೀನವು ತಿಂತೀನೇ ಬಜ್ಜಿನೆಲ್ಲ ಬಜ್ಜಿನೆಂಡು ಈ ಚೂರು ರಸ್ ಮಲ್ತದ್ದು ಒಕ್ಕ ಹಸ್ಬೆಂಡ್ ಮಲ್ದಿನ ಜ್ಯೂಸ್ ಬರ್ತೀನಿ ಚಿಪ್ಪ ಜ್ಯೂಸ್ ಉಂಟು ಬ್ಲಾಗ್ನ ಹೆಂಗೆ ಮಾಡ್ಕೊಂಡಲ್ಲ ಈ ಬ್ಲಾಗ್ ಇಷ್ಟ ನನಗೆ ಲೈಕ್ ಕೊಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ